Hi guys, Jai Shri Ram. Welcome to my YouTube channel. Tonight ಇದೆ ಏನ ಮೆಗ್ಗೆ ಪಂಡ ಮಾಮನ ಮಗೇನ ಒಂಜಿ ಬರ್ಡೇ ಸೆಲೆಬ್ರೇಷನ್ ಉಂಡು ಅಂಚ ಯಾನ್ ಬೊಕ ಅಮ್ಮ ಪಿದಾರ್ ದಿನ ಆಟೋಡ್ ಪೋಪುನ ಹಾಯ್ ಹಾಯ್ ನನಗೆ ಇಂದೆ ಒಡ್ಡು ಹಾಯ್ ಮನ್ಪ್ಲೆ ವಾ ಬಚ್ಚಿರೆ ಅಯ್ಯೋ ಏರ್ನ ಮಗಳಪ್ಪಿ ಏರ್ ನಂದು ಅಪ್ಪೆನ ಅತ್ತಿ ಅವ್ ಗೊತ್ತು ಅಪ್ಪೆ ನಂದು ಅಪ್ಪೆನಾಗೆ ಹೋಗ್ಲ ಕಾಮಿಡಿ ಏರ್ ನಂದು ಅಲ್ಲನ ಚೊಟ್ಟೆನ ಬೊಕ ಹ್ಯಾಪಿ ಬರ್ತ್ಡೇ ಸೂರಜ್. ಬರ್ತೆ ಬರ್ಡೇ ಬಾಯ್ ಗಂಧ ಹುಲ್ಲ ಯಾನೆ ಬರ್ಡೇ ಬಾಯ್ ಪೂರ ರೆಡಿ ಆದನು ಒಂಜಿ ವ್ಯಕ್ತಿಗೋಸ್ಕರ ಕಾತೊಂದುರ್ಲೆಂಗೆ ರೈತ ಪೂರ್ವೇನ
ಮಾತ್ರ ಗೀತ ಹೊಡ್ತಾರೆ ಇತ್ತು ಹೊತ್ತಿನ ಎಂಗ್ಲ ಬತ್ತಿತ್ತು ಬದುಕಿಯವರು ಎಲ್ಲ ಒನಸ್ಪುರ ಆಂಡು ಒನಸರು ದಾದಾಪುರ ಏನ ನೀನು ಇದು ಒನಸರು ದಾದಾಪುರ ಇತ್ತು ಗೊತ್ತುಂಡೆ ದಾದಾಪುರ ಇತ್ತು ಬಾನು ಒಂಜೊಂಜಿ ಮೀನು ಫ್ರೈ ಓ ಮೀನು ಬಂಗುಡೆನಾ ಕೋರಿ ಸುಕ್ಕ ಕೋರಿ ಸಾರು ಪಾಯಸ ಇಡ್ಲಿ ಬೊಕ್ಕ ಆಂಡ ಬೊಕ್ಕ ಉಂಪು ಬೊಕ್ಕ ಸ್ಪ್ರೈಟ್ ಆತ ನೀರಿಗೆ ಉಂಡಾರತೆ ಎಂಚಾಂಡು ಆಯ್ತು ಅವಳು ಬೂರೊಂದಿನ ಬರ್ತಿರ ದಾಂಡದ ಗಮ್ಮ ಏರು ಕಡೆ ಬಸಾದ ದಂಡುಂಡು ಬಚ್ಚಿನ ಹಾಗೆ ಅಂದ್